ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕೊಡಂಚಿ ವೀಡಿಯೋಗೂ ನಿಖಲೇನು ಮಾತೆರೆಲ್ಲ ಆತ್ಮೀಯವಾಯನಂಚಿನ ಸ್ವಾಗತ ಮಲ್ತೊಂದುಲ್ಲ ನಮ್ಮ ಇನಿ ಮಾರ್ಕೆಟ್ ಎಂಚೊಂಡುಂದುಲ ತೆರಿಯೊಂದು ಬರ್ಕ ಅಂಚೆನೆ ಎನ್ನ ಪೋರ್ಟ್ಫೋಲಿಯೋಲ ತೆರಿಯೊಂದು ಬರ್ಕ ಅಂಚೆ ನಂಬು ಏರು ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಯಾರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನ್ನಿತ ಈ ವಿಡಿಯೋನು ಶುರು ಮಲ್ಪಗ ಇನ್ನು ಮಾರ್ಕೆಟ್ ತುವರೆ ಪೋಪುಣಂದ ರೆಡ್ ಕಲರ್ಡ್ ಉಂಡು ದಯಪಂಡ ನಿಫ್ಟಿ ಆದಿಪ್ಪು ಸೆನ್ಸೆಸ್ ಆದಿಪ್ಪು ಬ್ಯಾಂಕಿಂಗ್ ಆದಿಪ್ಪು ಪ್ರತಿ ಒಂಜಿಲ ರೆಡ್ ಕಲರ್ಡ್ ಉಂಡು ಬ್ಯಾಂಕಿಂಗ್ ಮಸ್ತ್ ಮೈನಸ್ ಉಂಡು ದಯಪಂಡ ನಿಫ್ಟಿ ಬ್ಯಾಂಕ್ ತುವರೆ ಪೋಣಂದ 1.32% ಮೈನಸ್ ಉಂಡು ಬ್ಯಾಂಕ್ ಫೈನಾನ್ಸ್ ಸರ್ವಿಸ್ ತುವರೆ ಪೋಪುಣಂದಲ್ಲ 1.41% ಮೈನಸ್ ಉಂಡು ಅಂಚನೆ ನಿಫ್ಟಿ ತುವರೆ ಪೋಪುಣಂದರ 0.31% ಮೈನಸ್ ಸೊ 84 ಪಾಯಿಂಟ್ ಮೈನಸ್ ಲಾಸ್ ಉಂಡು ಅಂಚನೆ ಸೆನ್ಸೆಸ್ ತುವರೆ ಪೋಣಂದ 4 ಪಾಯಿಂಟ್ ಲಾಸ್ ಉಂಡು ಮೊಟ್ಟ 1% ಮಟ್ಟ ಲಾಸ್ ಉಂಡು ಇನಿ ಬ್ಯಾಂಕಿಂಗ್ ಮಸ್ತ್ ಪೆಟ್ಟು ಬೂರ್ನುಂದಂಡ ಎನ್ನಲ್ಲೇ ಕೊಡು HDFC ಬ್ಯಾಂಕ್ ಇನಿ ಮೈನಸ್ ಉಪ್ಪೋಡು ದಾಯ ಪಂಡ ಬ್ಯಾಂಕಿಂಗ್ ಐಟ್ HDFC ಬ್ಯಾಂಕ್ ಮೈನಸ್ ಬರ್ತಂದ ಬ್ಯಾಂಕಿಂಗ್ ಫೈನಾನ್ಸ್ ಸರ್ವಿಸ್ ಮೈನಸ್ ಬರ್ಪಣ ಚಾನ್ಸಸ್ ఇప్పుడు ನಮ್ಮ ತೂಂದು ಬರ್ಕತ್ತು ಕೈನ್ಲವರ ಚೆಕ್ ಮಲ್ಪುಗ ತುಲೆತ್ತೆ ನಮ್ಮ HDFC ಬ್ಯಾಂಕ್ ಲಿಮಿಟೆಡ್ ತೊಗೊಂದಿಲ್ಲ 4% ಕ್ರ್ಯಾಶ್ ಆತಂಡ 4% ದಯಪಂದಂಡ ಬ್ಯಾಂಕ್ ಈತೊಂಜಿ ಮೈನಸ್ ಬರೋಡುಂದಂಡ HDFC ಬ್ಯಾಂಕೇ ಕ್ರ್ಯಾಶ್ ಆದಿಪ್ಪಡು ಡೌನ್ ಉಡಿಪ್ಪಡು ಸೊ 4% ಮೈನಸ್ ಇತ್ತು ನಡೆದವ್ರು ಅವಳು 1.5% ಮುಟ್ಟ ಮೈನಸ್ ಉಂಡು ಒಂಜಿ ವೇಳೆ ಒಂದು ರೀಕವರ್ ಆನಂದಂಡ ಬ್ಯಾಂಕ್ ನಿಫ್ಟಿಲ ರೀಕವರ್ ಆಪಂಡು ಫೈನಾನ್ಸ್ ಸರ್ವಿಸು ಪೂರಲ ರೀಕವರ್ ಆಪಂಡು ಸೊ ಮುರಣಿಯರು ಒಂದು ಲಾಯಕ ಬಲ್ತಂಡ ಆಂಡ ಒಂಜಿ ತಿಂಗಳು ತುವರೆ ಪೋಪುಣಂದ್ರೆ 7% ರಿಟರ್ನ್ ಕೊಡ್ತುಂಡು ಆಂಡ 5 ವರ್ಷದ ಒಂದು ದುಡ್ಡು ಡಬಲ್ ಮಲ್ತು ಕೊರ್ಪುನ ಅಂಚಿನ ಬ್ಯಾಂಕ್ ಆಂಡ 5 ವರ್ಷದ ಖಾಲಿ 33.92% ಮಾತ್ರ ಒಂದು ರಿಟರ್ನ್ ಕೊರೊಂದುಂಡು ಸೊ ಬರ್ಪುನಂಚಿನ ಸಂದರ್ಭಡು ದಯಪಂಡ ಒಂದೊಂದು ಮಲ್ಲ ಬ್ಯಾಂಕ್ ಬರ್ಪುನಂಚಿನ ಸಂದರ್ಭಡು ಒಂದು ಎಡ್ಡೆ ರಿಟರ್ನ್ ಕೊರ್ಪುನಂಚಿನ ಚಾನ್ಸಸ್ ಉಂಡು ದಯಪಂಡ 5 ವರ್ಷದ ತುವರೆ ಪೋಣಂತುಲೆ ಒಂಜಿ ಲೆವೆಲ್ಡ್ ಒಂದು ಉಂಡು ಖಾಲಿ 33% ಮಾತ್ರ ರಿಟರ್ನ್ ಕೊರ್ತುನಂಚಿನ ಅಂಚನೆ ಈತೆ ಎನ್ನ ಪೋರ್ಟ್ಫೋಲಿಯೋನ್ಲ ತೊಗೊಂಡು ಬರ್ಕ ಎನ್ಕ ಮೈನಸ್ ಉಂಡ ಪ್ಲಸ್ ಉಂಡ ಪಣದು ಈತೆ ನಮ್ಮ ಎನ್ನ ಪೋರ್ಟ್ಫೋಲಿಯೋನು ತೊಗೊಂದಿಲ್ಲ 1,900 ಚಿಲ್ಡ್ರೆ ಪ್ಲಸ್ ಉಂಡು ಕಾಂಡೆಯ ಅಂತನಾಗ ಮೈನಸ್ ಇತ್ತಂಡು ಈತೆ ಒಂಚೂರು ರಿಕವರ್ ಒಂದು ಬತ್ತಂಡು ಈತೆ ಒಂಜಿ ಸಾರ ಒಂದು ದಾಲ ಗ್ಯಾರಂಟಿದ ಭರವಸೆ ಹತ್ತು ದಯಪಡಂದ ಮೈನಸ್ ಬರ್ಪನ ಚಾನ್ಸಸ್ಲ ಉಂಡು ಅತ್ತಂಡ ದಾದಂಡಲ ನ್ಯೂಸ್ ಮಿನಿ ಎಡ್ಡೆ ಮಾರ್ಕೆಟ್ಗೆ ತಿಕ್ಕಂಡ ಎನ್ನ ಪೋರ್ಟ್ಫೋಲಿಯೋಡು ಓವು ಶೇರ್ ಉಂಡು ಐತ ಬಗ್ಗೆ ಎಡ್ಡೆ ಒಂಜಿ ನ್ಯೂಸ್ ಮಿನಿ ಬತ್ತಂಡ ಮಾರ್ಕೆಟ್ ಬಿತ್ತು ಪೋಪುನ ಚಾನ್ಸಸ್ ಉಂಡು ದಯಪಂಡ ಇತ್ತೆ ಒಂಜಿ 4 ದಿನ ಉಡ್ದಿಂಚಿ ಮಾರ್ಕೆಟ್ ಎಡ್ಡೆನೇ ಇತ್ತಂಡು ಪೋಯಿ ವಾರಡು ಏನಕ್ಕೆ ಲಾಸ್ ಆದಿತ್ತಂಡ ಅವು ಪೂರ ರಿಕವರ್ ಆಂಡು ಸೊ ಎವರೇಜ್ ಉಂಡು ದಯಪಂಡ ಎನ್ನ ಮುಟ್ಟ 31% ರಿಟರ್ನ್ ಎನ್ನ ಪೋರ್ಟ್ಫೋಲಿಯೋ ಕೂರ್ತುಂಡು 31% ದಯಪಂಡ 32 31 ಮುಟ್ಟ ಪೋದಿತ್ತು ಆಂಡೈತೆ 35 ದಯಪಂಡ ಇದು ಮುಟ್ಟ ಎನ್ನ ಹೈ 35 ಇತ್ತೆ ಉಂಡು ಸೊ ಒಂದುಲ ಒಂಜಿ ಖುಷಿತ ವಿಚಾರ ದಯಪಂಡ ಲಾಂಗ್ ಟರ್ಮ್ಗೆ ಇನ್ವೆಸ್ಟ್ಮೆಂಟ್ ಮಂತ ನಡೆದವರ ಸೊ ರಿಟರ್ನ್ ಸ್ಲೋಲಿ ಅದು ರಿಟರ್ನ್ ತಿಕ್ಕೊಂಡು ಮೈನಸ್ ಆಂಡಲ ಏತು ಮೈನಸ್ ಆವು ದಾಲ ಒಂದಿಡ್ದು ಜಾಸ್ತಿ ದಾಲ ಮೈನಸ್ ಆವಂದು ಸೊ ಮಾರ್ಕೆಟ್ ಕ್ರ್ಯಾಶ್ ಆಂಡಲ ಮೈನಸ್ಡು ಬರಂದು ಲಾಸಂದು ಏನಕ ಆವಂದು ಎನ್ನ ಲೆಕ್ಕೋಡು ದಯಪಂಡ 35% ರಿಟರ್ನ್ ಇಪ್ಪು ನಡೆದವರ ನಿಗಳು ಶೇರ್ ಮಾರ್ಕೆಟ್ ಬಗ್ಗೆ ಕಲ್ತೊನ್ಲೆ ಶೇರ್ ಮಾರ್ಕೆಟ್ ಬಗ್ಗೆ ತೆರಿಯೊಂದು ಕಲ್ತೊಂದು ಹೂಡಿಕೆ ಮಲ್ಪಲೆ ಮಸ್ತ್ ಜನಕ್ಕೆ ಏನು ಬೇರೆ ಇರ್ನ ನಂಬರ್ ಉಂಡಾತುಲೆ ನಂಬರ್ ಎಂಕ್ಲು ಕೊರ್ದು ದಾಲ ಪ್ರಯೋಜನ ಇದೆ ದಾಯಪಣಂದ ಎಂಕ್ಲೆ ರೆಗ್ಯುಲರ್ ಅಡ್ವೈಸ್ ಕೊರ್ಪುಜ ನಿಕುಲು ವಾ ಶೇರ್ನ ಬೈ ಮಲ್ಪೋಲಿ ಏನೈತಿನಲ್ಲ ನಮ್ಮ ಯೂಟ್ಯೂಬ್ಡೇ ಕಲ್ಪುಗ ಯೂಟ್ಯೂಬ್ಡು ಕಲ್ತೊಂದು ತೆರಿಯೊಂದು ಹೂಡಿಕೆ ಮಲ್ಪುಗ ಪನ್ಪುನಂಚಿನ ಅಭಿಪ್ರಾಯ ದಾಯಪಣಂದ ಈ ಯಾನಿತ್ತು ಫೋನ್ ನಂಬರ್ ಕೊರಿಯೆ ಫೋನ್ ನಂಬರ್ ಕೊಡು ನನ್ನ ನಿಕ್ಲು ಫೋನ್ ಮಲ್ತು ಪಾತಿರುವಾರ ಯಾರು ಒಂಜಿ ದಾದಂಡಲು ಒಂಜಿ ಕಂಪ್ನಿದ ಬಗ್ಗೆ ಪಂಡೆ ಎಲ್ಲೇ ಎನ್ನಿಲ್ಲ ಏನನ್ನು ಕನೆಕ್ಟ್ ಮಲ್ಪಾರೆ ಆಯ್ಜು ನಿಕ್ಲಿಗೆ ಏನನ್ನು ಕಾಂಟ್ಯಾಕ್ಟ್ ಮಲ್ಪಾರೆ ಆಯ್ಜು ನಿಕ್ಲಿಗೆ ಆ ಪುರ್ತುಡು ನಿಕುಲು ಲಾಸ್ ಮಲ್ತು ನಂಚಿನ ಚಾನ್ಸಸ್ ಇಪ್ಪು ಅದಕ್ಕೋಸ್ಕರ ಏನೈತಿನಲ್ಲ ನಮ್ಮ ಹೂಡಿಕೆ ಮಲ್ಪರೆ ಒಂತೆ ಸಮಯ ಲೇಟ್ ಆಂಡಲ್ಲ ಮಲ್ಲೆತ್ತು ಒಂಜಿ 4-5 ತಿಂಗಳು ಲೇಟ್ ಆಂಡಲ್ಲ ದಾಲ ಆಪುಜಿ ಹೂಡಿಕೆ ಮಲ್ಪರೆ ಈತ ಸಮಯ ನಮ್ಮ ಹೂಡಿಕೆ ಮಲ್ಜಿಗೆ ಹೊಸತಿ ಹೂಡಿಕೆ ಮಲ್ಪರೆ ಈತ ವರ್ಷ ನಮ್ಮ ಹೂಡಿಕೆ ಮಲ್ಜಿಗೆ ನಾನೊಂಜಿ 4-5 ತಿಂಗಳು ನಮ್ಮ ಕಲ್ಪರೆಗಂದು ಟೈಮ್ ದೇತೊಂದು ಹೂಡಿಕೆ ಮಲ್ತಂದಂಡ
ಅಂಚನ್ನು ಕುಡಂಜಿ ವೀಡಿಯೋ ತಿಕ್ಕಗ ಆದ ಮಟ್ಟ ಮಾತ್ರೆಗಳ ಓಡಾಲ್ದಿಂಜನ ಸೊಲ್ಮೇಲು ಜೈ ಭಾರತ್ ಜೈ ಕರ್ನಾಟಕ ಜೈ ತುಳುನಾಡು.